ಇರ್ ದುಂಬು ಕಾರ್ಲ ಕೊಡ್ಲ ಎಕ್ಸ್ಪ್ರೆಸ್ ಬಸ್ ಇರ್ತಾರಿಗೆ ಸಿಟಿ ಬಸ್ ದಾನಿ ಇವತ್ತಿನಿ ರೂಟು ಬಜಿ ನರಕ ರೂಟು ಬರೇ ತಿರ್ಗು ಜಾಸ್ತಿ ಐತಿ ಕಲ್ಪ ಸ್ಟಾಪ್ಲ ನಮ್ಮ ಮಂಡ ಸರ್ವಿಸ್ ಬಸ್ ಪನ್ಪುನಿ ಮಾತ್ರ ಎಕ್ಸ್ಪ್ರೆಸ್ ಓಳು ಜನ ತಿಕ್ಕೊಂಡು ಅವ್ರು ಜನ ಮಾಡೋದು ವೈರನ್ ಪಕ್ಕ ಕೆಲವು ಜನಕ್ಕೂ ಉಳ್ಳೇರು ಪೂರ್ಣಾಗ ಬೆಚ್ಚಲ ಹಾಕೊಂಡು ಬುಡ್ದು ಬಾಯರ್ಲ ಬೇಜಾರು ಸ್ಟಾಪ್ ಒಂದಿಕ್ಕಿ ಆಣ ಇಲ್ಲ ಬಾಕಿಲ್ಲ ಜಾನು ಒಂಚೂರು ತುಂಬ ಬಸ್ ಸ್ಟ್ಯಾಂಡ್ ಅವಳು ಉಂಟು ಅವಳತ್ತು ಅಲ್ಪ ಬತ್ತು ಉಂಟುಜಿ ಆಣ ಇಲ್ಲ ಬಾಕಿಲ್ಲ ಸಮಸ್ಯೆ ಮಸ್ತ್ ಉಂಡು ಸಮಸ್ಯೆ ಬಸ್ತಾತ ಸಮಸ್ಯೆ ಬೇತ ಏರಿಗ್ಲ ಇಜ್ಜಿ ಕೊಡೊಂದು ವಿಷಯ ನಂದು ಕಾರ್ಲ ಅಂಜು ಒಬ್ಬನ ಬಸ್ ತೊಂಡತಿ ಅವು ಎಕ್ಸ್ಪ್ರೆಸ್ ಅತಿ ಕೆಲವು ತಿಕ್ಕ ನಮ್ಮ ಸ್ಟಾಪ್ ಕೊರ್ಪ ಜನ ತಿಕ್ಕ ಒಂದು ಸ್ಟಾಪ್ ಕೊರ್ಪ ಇಜ್ಜಿಂದ ಇಜ್ಜಿ ಫಾಸ್ಟ್ ಹೋಗ್ನತಿ ಅವು ಬಂಜಿ ನಮ್ಮ ಅಡಿ ಮೇಲೆ ಹಾಕೊಂಡು ಗೊತ್ತುಂಡೆ ಏನೊಂದಿನ ಗಂಜಿ ಮಟ್ಟೊಟ್ಟು ಗಂಜಿಗೆ ಹಾಕದೆ ಹೋಗ್ತದೆ ಗಂಜಿ ಮಟ್ಟೊಟ್ಟಿ ಇಡೀ ಕಾಂಡ ಗಂಜಿ ಉಂಡು ಹೋಗ್ನತ ಅವು ಅಡಿ ಮೇಲೆ ಹಾಕ್ತೀನಿ ಇಡೀ ಬಸ್ ಕಾನ್ ಐದು ಪಕ್ಕ ಏನು ಕಾರ್ಲದ ಬಸ್ ಸ್ಟೇಟ್ ಬ್ಯಾಂಕ್ ಹಿಡಿದು ಮಾರ್ಗನ್ ಗೇಟ್ಗೆ ಫಾಸ್ಟ್ ಮುಟ್ಟೋಡ ಇಂಚಿನ ಮಲ್ಪೋಡು ಸಿಟಿ ಬಸ್ ಹಿಡು ಫಾಸ್ಟ್ ಮುಟ್ಟೋಡ ಎದೂರ್ದ ಬಾಕಿಲ್ ಉಂತೋಡಿ ಅಪ್ಪ ಇದು ದಪ್ಪ ಜಪ್ಪರ ಹಾಕಿ ಇರಾವ್ದ ಸೀಟ್ ಹಿಡ್ಕೊಳ್ಳಿ ಅಂದ್ರೆ ಜಪ್ಪರ ಹಾಕಿ ಧನ್ಯ ಎದುರುಡು ಬತ್ತದು ಉಂಟುಂಡ ಫಾಸ್ಟ್ ಮುಟ್ಟುಂಡು ಒಂದು ಪಿರಾಡ್ದು ಜತ್ತಂಡ ಜತ್ತನ ಫುಲ್ ರಕ್ಷಿ ಪೂಜೆ ಇರಿ ಎದುರು ಜನಕ್ಕೂ ಬತ್ತ ಮಿತಾರ್ನು ಬಾರಿ ಕಮ್ಮಿ ಅವಳು ಬಾಕಿಲ್ ಇಜ್ಜ ಪಿರಾಡ್ ಇತ್ತನಲ್ಲ ಅಲ್ಪ ಫುಲ್ ರಕ್ಷಿ ಪುಂಡು ಇರಿ ಐಕೆ ಎದುರ್ದ ಬಾಕಿಲ್ ಜತ್ತನ ಅಪ್ಪ ಪೋಲಿ ಕೆಲವರು ಜವಾನೇರು ತೂತಾರ ಇದು ಎದುರ್ದ ವಾಕಿಲ್ಲೇ ಹೋಗುಣಿ ದಯಗೊಂಡ ಎದುರ್ದ ಆಜಿ ಸೀಟ್ ಇಜ್ಜ ಲೇಡೀಸ್ ಅತ್ತ ಕೆಲವರು ಬತ್ತದ ಐಟೆ ಜಕ್ಕ ಹಾಕು ನೈಟೇ ಕುಲ್ದೆ ಮಾರ ಮೇರೆ ಕುಲ್ಲೆ ಇಂಟ್ರಿದ ಇದಿನ ಡ್ರೈವರ್ ಯಾಪನೆ ಕೊರಿಚಂದಿತ್ತದು ಇವಾಗ ಸೀಟ್ ಇದ್ದು ಅಂಜೋಲಿನ ಕುಲ್ಲಾರೆ ಆನತ್ತೆ ಅವೇ ಬಿಡುಬುಜಿ ಅಕಲ್ ಮಿರಾಡ್ ತೂ ಒಂದೇ ಪೇರು ಅಕಲ ಲೈನ್ ಪಾಸ್ ಆಗುತ್ತೆ ನೈಟ್ ಸೈಡ್ ಒಂಜಿ ಮಿರರ್ ಇತ್ತಿನೆಟ್ಟು ಒಂಜಿ ಏನಕ್ಲ ಎಡ್ಡಾಂಡು ಅದೇ ಮಿರಾರ್ ಬಂಡ ತೂಪಿನಕಲ ಕಣ್ಣಗೆ ಬಿರೋದ ಗಾಡಿ ತೋಜು ನುಂದು ನೇ ಬಿರೋದ ಹತ್ತು ಲೈಟ್ ಇತ್ತಿನ ಕೆಲವು ಗಾಡಿಲೇನು ತೂ ಒಂದಿತ್ತು ఒక పండ్ర అంత కాలేజీ కూడా బస్సులు పోయిదారు ఎండమని ఇచ్చారు అక్కడే టైం పాస్ ನಮ್ಮನೆ ಡ್ರೈವರ್ ನಕಲು ಎಂಚತ್ತೆ ಖುಷಿ ಉಂಟು ದಯಗಂದಿಗೆಂಡ ನಮ್ಮ ಬಸ್ ಇಟ್ಟು ವಾ ಜಾತಿ ಅವು ಒಂದು ದಾಲಜ್ಜತೆ ಮಾತೆರ್ಲ ಬರ್ಪುನಿ ಬಸ್ ಇಟ್ಟು ಮಾತ್ರ ಅವು ನೆನಪಿದಲ್ಲಿ ಪ್ರತಿ ಒಂಜಿ ಜಾತಿ ದಾಖಲೆ ಮಲಯಾಳ ದಾಖಲೆ ತಮಿಳ್ ದಾಖಲೆ ಮುಸ್ಲಿಮೇರು ಬೋರ್ಬು ದಾಖಲೆ ಹಿಂದೂ ದಾಖಲೆ ಅವು ಒಂದು ಜಾತಿಯಿಂದ ಮಾತೆರ್ಲ ಬರ್ಪುನಿ ಬಸ್ ಇಟ್ಟು ಮಾತ್ರ ನೆನಪಿದಲ್ಲಿ ಒಂಜೇ ಬಸ್ ಪೂರ ಜನ ಒಟ್ಟಿಗೆ ಜನಕ್ಕಳು ಹೋಗ್ಬೋದು ಅವು ಭಯಂಕರ ಅವು ಲಕ್ ಏನಲ್ವಾ ದುಂಬಳ ಅಂತೆ ಅಣ್ಣ ಇರಂತೆ ಪಿರಾಬಲೇನ पीछे जाओ भैया पीछे जाओ तुम तो आगे आना आगे मुकर है तिल भाई ले फट ले पड़ियो या कोचे मुंबई उठवा मुंबा कम बैक कंडक्टर इंचिन इरे पूरा भाषे ಬರ್ಕೊಂಡಿಯೇ पूरा भाषे ಬೋರ್ಡ್ ಹಾಕೊಂಡು ಮೇರೆ ನೆಟ್ पूरा ಭಾಷೆ ದಕ್ಕಲ್ ಬರ್ಪೀರಿ पूरा ಭಾಷೆ ಕಲ್ಪರೆ ಬಸ್ ಇದೆ ಇಂಜಾದ ಬಸ್ ಇಟ್ಟು 4 ಇಂಚು ಇಂಚು ಬೋಣ ತನ್ನತಿಗೆ ಭಾಷೆ ಕಲ್ಪೊಳಿ ಇತ್ತೆ ಇರೇಕ್ ಈ ಕೆಲವು ಪ್ಯಾಸೆಂಜರ್ನ ಪುದರಂಜೆ ಗೊತ್ತು ಆ ಲಿಲ್ಲಿ ಬಾಯಿನ ಪರ ಪುದರ್ ಡೈಲಿ ಬರ್ಪಿರತಿ ಅದು ಮತ್ತೆ ಡೈಲಿ ಬರ್ಪನಕಲ್ಲ ಪುದರ್ಗೆ ಏನು ಮಾರಿರು ಅದಕ್ಕೆ ದಾನಗೆ ಈ ದಾಳ ಬಂದ್ಬರಲ್ಲ ಕೆಲವರು ಎಂಕ್ಲೆ ಮದ್ಮೆ ಬಲೆ ಲೆಪ್ಪು ಈ ರಿಕ್ಷಾ ಡ್ರೈವರ್ ಬೊಕ್ಕ ಬಸ್ ಕಂಡಕ್ಟರ್ ನಕಲೇಕ ತಾಗುನ್ ಜಾಸ್ತಿ ಅಂದ ಎಂದು ಗೊತ್ತಾಗ ಕಂಡಕ್ಟರ್ ನಕಲೇಕ್ಲ ರಿಕ್ಷಾ ಡ್ರೈವರ್ ಇಕ್ಲ ತಾಗುನ್ ಬೇರೆ ತಾಗುನ್ ಅವಳೆ ತಾಗದು ಅದೇ ಉಂತೆರಜ್ಜ ಅವಳು ಓಪಣಿ ತುಂಬ ಓಪಣಿ ರಿಕ್ಷಾ ದಾಕಲ್ಲ ಅಂಚನೆ ರಿಕ್ಷಾ ದಾಕಲ್ಲ ಇರು ಎಂಡ ಬಾತಾರೆ ಬಲ್ಲಿ ಮುರ ನೀರಿನ ಇಂಟರ್ವ್ಯೂ ಚಾನಲ್ ಮಲ್ತಾರತ್ತ ఆయన ఏరైనా కొద్దిగా దాని కుల్లాదు అన్ను ఆడ కేందుడు అప్పకని కండక్టర్ అట్లే తాగుచింది తాగును ఓ జవాన్ అది బొక్క ఆయన ఆ కండక్టర్ బొక్క తుయ్యరా బొక్క తాగా ఎన్నోరు ఎత్తే అమ్మారు పండదు ఆ జవాన్ దిగి భయంకర అందిస్తుంది ఇద్దరికి తాళ దిగి బొక్క ఎప్పతుల్లో పిక్చర్ కొనప్పుడు డ్యూటీ వాళ్ళు పూజి రడ్డు డ్యూటీ వాళ్ళు తిన్నా 4 రజే పిక్చర్ కొనప్పుడు కొన్నుళ్ళు ಈ ಕಂಡಕ್ಟರ್ ಹಾಕಲಿಕ್ಕೆ ಜಾಸ್ತಿ ಅದು ಪೆಟ್ರೋಲ್ ಬಂಕ್ ಉಂಡತೆ ಅಕಲ್ ನೊಟ್ಟುಕೊಂತ ಸೆಟ್ಟಿಂಗ್ ಜಾಸ್ತಿ ಪುಣಿಗೆ చావర్ దొరప చాలు అవి 2 నిమిషాలు లేట్ ఉంది పోతాడు చావదండి పక్క చెప్పే అక్కడ ఉంది
ಏನ ನೀರಿಡ ಪಂಡ್ರೆ ಆಪಿಸಿ ಹಾಂ ರಪ್ಪ ಆ ಜನ ಉಪ್ಪುನಾಗ ಅದು ನಮಗೆ ಐನು ದಂಟ ಸೆಟ್ಟಿಂಗ್ ಮಲ್ಪು ಓಹೋ ಆಯ್ಕೆ ನಮ್ಮ ಡೀಸೆಲ್ದ ಬಿಲ್ ಉಂಡತಿ ಡೀಸೆಲ್ದ ಬಿಲ್ ಫುಲ್ಲು ನಂಗೆ ಡೀಸೆಲ್ ಪಾಡ್ನ ಅಂತ ಕಲ್ಲು ಅಂಚ ಅಂತ ಸೆಟ್ಟಿಂಗ್ ಅವು ಬೇಗ ಗೊತ್ತಾಡ ಬೇಗ ಬಕ್ಕ 500 ರೂಪಾಯಿ ಒಳ್ತು ಕೊರ್ಪುಂಗೆ ನಮ್ಮ ನೆಟ್ಟೆ ಮತ್ತೆ ತಿರ್ಗಾದು ಬೇಗ 500 ಕೊರ್ಪು ಮೇಡ ಸಂಬಳದ ಬೇಯ್ತೇನೆ 500 ಎಕ್ಸ್ಟ್ರಾ ಮಕ್ಕಳೇ ತಿಕೊಂಡು ನಮ್ಮಕ್ಕ ದಾಳ ನಮ್ಮ ಇನ್ನೇನು ಸಟ್ ಮಾಡ್ಬಾರ್ದು ಬಾರಿ ಟೈಮ್ ತಾಗುಂಡಿ ಯಾಕ್ಲಿ ನಾನು ಬಸ್ ತೆಕ್ಕನಾಗ ಮುರಿ ಹೊಡೆದು ತೆಕ್ಕು 200 ಕೊರ್ಪುಂಡು ಅವು ಯಾವ್ಜಿಗೆ 200 ಮಾಲ್ ಕಂಡಕ್ಟರ್ ಬೇಲೆ ಉಂಡತ್ತೆ ಅವು ಅಪ್ಪಗಳು ಯಾವ